ಗಾಡಿಗಳಿಗೆ ತಂಬರ್ಡ. Is it free wale for kitchen sets? Yes, Oji. ಅಡ್ಡಣ್ಣದೆ ಮಾರಿ ಮಾಡಿ ಇನ್ನೊಂದು ಭಾರಿ ಟೇಸ್ಟ್ ಇನ್ನೊಂದು ಒಂದು ಕಾಲೆ ಹಾಕಿದ್ವಿ ಕಾಳೆ ಹಣ್ಣು ಬಣ್ಣದು. ಹಾಯ್ ಹಲೋ ಇನ್ನಿತ್ತಷ್ಟೇ ಇಂಕ್ಲಿನಿ ಲಂಚ್ಗೆ ಪಿದೆ ಪೋಂದಿಲ್ಲ ಬುಫೆ ಬಾರಿ ಮಲ್ಲ ರೆಸ್ಟೋರೆಂಟ್ ಅವು ನಿಗೆಲ್ಲೆಲ್ಲ ತೋಜವೆ ಪಕ್ಕ ಆರು ಆಫೀಸ್ ಪೋತಾರೆ ಆರು ಬನ್ನೊಟ್ಟ ಬರಂದುಲ್ಲೇರು ರೆಡಿ ಆದ ಕುಲ್ದಯನ ಬ್ಲೌಸ್ ಅಂತೆ ಸ್ಲೀವ್ ಡೀಪ್ ಉಂಡು ಅಂಚ ಇಕ್ಕೊಂಜಿ ಜಾಕೆಟ್ ಪಾಡ್ರೆ ಉಂಡು ಇತ್ತು ಡೀಪ್ ಉಂಡು ಮತ್ತು ಜಾಕೆಟ್ ಪಾಡಿಯೆ ಎಂಕಲ್ ಪೋಂದಿಲ್ಲ ನೀತಷ್ಟೇ ಆಯ್ತು ಅಂಚ ವೀಕ್ ಡೇಸ್ಗೆ ಮಸ್ತ್ ಕಮ್ಮಿ ಉಪ್ಪುಂಡು ರೇಟ್ ಪೂರ ಡಿನ್ನರ್ ಗಂಡ ಜಾಸ್ತಿ ಇಪ್ಪುಂಡು ಲಂಚ್ಗೆ ಮಸ್ತ್ ಕಮ್ಮಿ ಇಪ್ಪುಂಡು ರೇಟ್ ಪೂರ ಅಂಚ ಇಂಕಲ್ ವೀಕ್ ಡೇಸ್ ಪೋಪಿನ್ ಲಂಚ್ಗೆ ಡಿನ್ನರ್ಗೆ ದಿನಲ್ಲ ಜಾಸ್ತಿ ಇಪ್ಪುಂಡು ಪಕ್ಕ ವೀಕೆಂಡ್ಗೆ ಜಾಸ್ತಿ ಇಪ್ಪುಂಡು ಎಂಕಲ್ ರೀಚ್ ಆಯ ರೆಸ್ಟೋರೆಂಟ್ಗೆ ಹೋಟೆಲ್ ಬತ್ತ ಅಲ್ಪ ಗಾಡಿ ನಮಕ್ ಪಾರ್ಕ್ ಮಲ್ಪೆರೇಜ್ ಅಲ್ಪ ಉಂತಂಡ ಸೈ ಹಗಲು ಬತ್ತದ ಪಸಂ ಪೋಪೇರು ಪಸಂ ಪೋದು ಗಾಡಿ ಪಾರ್ಕ್ ಮಲ್ಪೇರು ಬೊಕ್ಕ ಪಿರ ಬರ್ನಾಗ ಆಗಲೇ ಪಸಂ ಬರ್ಪೇರು ನಂಗೆ ಮುಂಚೆ ನಮ್ಮ ತೊಲೆ ಮುಲ್ಪ ಗಾಡಿ ಉಂತದ್ದು ಪೋಂಡ ಸೈಜ್ ಇದೆ ಆಗಲೇ ಪಾರ್ಕ್ ಮಲ್ಪೇರು ಗಾಡಿ. Is it free wale for kitchen sets? kitchen sets. Yes, Oji. Side agamba. Should I stop it here? Plastic है. Hello. Okay, thank you. ಅಡ್ಡಣ್ಣದೆ ಮಾರಿ ಮಾಡಿ ರೆಸ್ಟೋರೆಂಟ್ ಉಲೆ ಬತ್ತ ತುಲೆಗೆ ಏತ್ ಜಾಗ ಉಂಟು ತುಲೆಗೆ ಭಾರಿ ಮಲ್ಲ ರೆಸ್ಟೋರೆಂಟ್ ಒಂದು ಒಂಜೊಂಜಿ ಫುಡ್ ಉಂಡತ್ತ ಒಂಜೊಂಜಿ ಐಟಮ್ ಒಂಜೊಂಜಿ ಜಾಗದ ಇತ್ತಾರೆ ಒಂಜೊಂದು ಸೆಕ್ಷನ್ ಉಂಡಾಯ್ತು ಅಂಚ ಒಂಜಿ ನೂದು ಐಟಮ್ಲ ಜಾಸ್ತಿ ಉಂಡು ಮೋರ್ ದೆನ್ 100 ಐಟಮ್ಸ್ ಉಂಡು ಮುಲ್ಪ ಮಿಸ್ಸಿಲ್ಲ ಬಕರ ಕೂಡ ಸೆಕೆಂಡ್ ಟೈಮ್ ಮತ್ತು ಬರ್ಪತ್ತ ನಮ್ಮ ಪಾಡುಂಡ್ರಿ ಅದು ಅಂತೆ ಪಿರಪೋನ ಅಂತೆ ಜಾಗಿಲ್ಲ ಮಿಸ್ ಆಗಿ ಲೆಕ್ಕ ಹಾಕೊಂಡು ಆತ್ ಮಲ್ಲೆ ಉಂಡು ಅಂತೆ ಒಂದೊಂದು ಸೆಕ್ಷನ್ ಒಂದೊಂದು ಐಟಮ್ ಇದ್ದಾರೆ. ಓಕೆ ತೂಲೆ ಪೂರ ಫುಡ್ ಪೂರ ತೂಲೆ ಒಂದು ಪಂಡದು ಅನ್ನ ಪೂರ ಐಟಮ್ ಪೂರ ತೋಜ ರಾಪುಜಿ ಮಸ್ತ್ ಉಂಡು ಏನು ಪೂರ ತೋಜನ ಅಂಚ ಒಂತೆ ತೋಜವೇನು ಹತ್ತು ಬಗ್ಗೆ ತೋಜೋಡತ್ತ ಪೂರಲ್ಲ ಮಸ್ತ್ ಟೈಮ್ ಎಷ್ಟು ಆಗ್ಬೋದು ಆಯ್ತು ತೂಲೆ ಎಂಜಾಯ್ ಮಲ್ಪಲಿ ನೀವು ತೂದು ಅಂಕಲ್ ತಿಂದದ್ದು ಎಂಜಾಯ್ ಮಲ್ಪ ಬಕ್ಕದಾದ ಬಂತಿ ಈಗಲಿಕ್ಕಂತ ಕೊರ್ರೆ ಆಪುಜಾತ ಒಂದು ತಿಂಡಿ ಒಕ್ಕ ಬೈಯಾಗಿ ನೀವು ಅನಸಜ್ಜಿ ಎಲ್ಲನೇ ಮಧ್ಯಾಹ್ನ ನಾನು ತಿಂತೀನಿ ಅದು ಫುಲ್ ಆಪಡು ಮತ್ತು ಒಕ್ಕ ಪೂರಲ್ಲಿ ಟೇಸ್ಟ್ ಮಾಡ್ಕೊಡತ್ತ ಚೂರು ಪಂಡ ಪೂರಲ್ಲ ಆಪುಜಿ ನಂಗೆ ಹೋಗು ಇಷ್ಟ ಅವು ಮಾತ್ರ ತಿನ್ರಿ ಹಾಕೊಂಡು ಪೂರಲ್ಲ ಆಪುಜಿ ಏಷ್ಯನ್ ಫುಡ್ಲು ಉಂಡು ಅರಬಿಕ್ ಫುಡ್ ಪೂರ ಉಂಡು ಅಗಲ ಇಷ್ಟ ಹಾಕೊಂಡು ಅದನ್ನು ತಿಂತೀನಿ ಆತು ಅಲ್ಲಿ ನಂಗೆ ಬೀಫ್ ಪೂರ ಪೂರ ತಿನ್ನರ ಆಪುಜಿ ಪೋರ್ಕ್ ಉಟ್ಕೊಂಡು ಬೀಫ್ ಉಟ್ಕೊಂಡು ಪೂರ ತಿನ್ಕೊಂಡು ಆಪುಜಾತ ನಂಗೆ ಬಡ್ತೀನಿ ನಾನು ತಿಂತೀನಿ ಒಂದು ಅಂಕಲ್ನ ಸೀಟ್ ತೊಲೆಗೆ ಸೀಟ್ ಕೊಡ್ತಾರೆ ಅಂಕಲೆ ಸ್ಪೂನ್ ಇಜ್ಜೆ ಒಂದು ಸ್ಪೂನ್ ಇಜ್ಜೆ ಇಟ್ಟು ಕಾಲೆ ಹಾಕಿದ್ವಿ
ಕಾಳೆಹಣ್ಣು ಬಣ್ಣದು ಕಾಳೆಹಣ್ಣು ಬಣ್ಣದು ಪೂರ ಶೂಷಿ ಬಂಡ ಪಜ್ಜಿಗೆ ಅಂಡ ಪಜ್ಜಿ ತಕ್ಕ ಇತ್ತಿಜಿ ತಿನ್ನಾಗ ಟೇಸ್ಟ್ ಇತ್ತು ನಾನು ಪೂರ ತಿಂದಿದ್ದೆ ಒಂಜಿ ರೆಡ್ಡದಾನೆ ತಿಂದೆ ಅದು ಎಡ್ಡೆ ಇತ್ತು ಟ್ರೈ ಮಾಡ್ಬೋದೆ ಕುರ್ಚಿ ಬಕ್ಕ ತಿಂದು ಜನ ಬೇತೆ ಪೂರ ತಿಂದಿರ್ತದೆ ಮುಂಚೆ ತಿಂದಿಜಿ ಅವು ರಾ ಮೀಟ್ ಬಂದ್ಬಿರಪ್ಪ ರಾ ಕಲಕ್ಕೆ ಇತ್ತಿಜಿ ತಿನ್ನಾಗ ಟೇಸ್ಟ್ ಇರ್ತದೆ ಮಾತ್ರ ಚಿಕನ್ ತೊಗೊಳ್ಳಿಕ್ಕೆ ಹಿಂಗೆ ಫ್ಲೈಟ್ ಮೂರ ತೊಗೊಂಡಿದ್ದು ಸ್ಪೂನ್ ಇನ್ನೊಂದು ಭಾರಿ ಟೇಸ್ಟ್ ಒಂದು ದಹಿ ಬಲ್ಲ ಬಕ್ಕೊಂದು ಯೆಲ್ಲೋ ಕಲರ್ದ ದೋಕ್ಲ ಮಸ್ತ್ ಲಾಯ್ಕತ್ತಂದು ದಹಿ ಬಲ್ಲ ಒಂದು ಯೆಲ್ಲೋ ಕಲರ್ದ ದೋಕ್ಲ ತೊಲಗೆ Same 1% off I look at it. Tasty. ಸಾಸ್ ಉಂಡು ಐಸ್ ಕ್ರೀಮ್ ಹುಳಿ ಐಸ್ ಕ್ರೀಮ್ ಹುಳಿ ಹೇಗೆ यार 3 o'clock ಇತ್ತೆ ಒಣ ಸಾಧ್ಪಿದೆ ಬತ್ತ ಗಾಡಿ ವೆಯ್ಟ್ ಬಂತಲ್ಲ ಅಂಕಲ್ ಗಾಡಿ ತುಲೆ ಬತ್ತನು ಪಸಂದ್ ಬರ್ತಾರ ನನ್ನ ಪೋಪಿನಿ ಇಲ್ಲಾಗ ಇಲ್ಲ ಒಂದೇ ಗಾಡಿ ಅಂಕಲ್ ಇಲ್ಲ ಪೋಪಿನಿ ಮಸ್ತ್ ಫುಲ್ ಆತನ ಮಾರೆ ಭಾರಿ ಬಂಗ ಹಾಕೊಂಡಿಸ ಗಾಡಿ ಕುಲ್ಲರಿ ಇದಾಗ ಕರಾವಳ ಗೊತ್ತಿಜ್ಜಿ ಬಾಯ್ ಬಾಯ್ ನಿಖಿಲೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಬಾಯ್ ಬಾಯ್